ಬೆಂಡೆಕಾಯಿ ಕೊದ್ದೇಲ್ ಅವೆನೆಂಚಮನ್ಪುನಿ ಪಂದು ತೂಕನಿ ಬಲಿ ಐಕ್ ಬೋಡಾಯಿನ ಸಾಮಾನುಲೆನು ಇತ್ತೆ ತೂಕ ದಾಸೆಂಬಿ ಬೊಳಂತರಿ ಮುಂಚಿ ಕೊತ್ತಂಬರಿ ಟೊಮೆಟೊ ನೀರುಳ್ಳಿ ಉರ್ದು ಬೆಳ್ಳುಳ್ಳಿ ಮಂಜಲ್ದ ಪೊಡಿ ಬೆಲ್ಲ ಜೀರಿಗೆ ಹುಳಿ ನೆಸಲ್ದಪ್ಪು ಇತ್ತ ಬೆಂಡೆಕಾಯಿನ ಬೇಯರದೀಕ ಟೊಮೆಟೊ ಪಾಡ್ಗ ನೀರುಳ್ಳಿ ಪಾಡ್ಗ ಬೆಲ್ಲ ತವೆನು ಬೇಯರ ಬುಡ್ಕ ಮುಂಚಿ ಪೊದ್ಪೆರ ಒಂಜಿ ಚಮಚ ಎಣ್ಣೆ ಪಾಡ್ಗ ಇತ್ತ ಈಗ ಮುಂಚಿನ ಪಾಡ್ಗ ಉದ್ದ ಮುಂಚಿ 10 ಕುದ್ಯ ಮುಂಚಿ 2 ಪಾರ್ದೆ ಕೊತ್ತಂಬರಿ ಪಾಡ್ಗ ಕೊತ್ತಂಬರಿ 2 ಟೇಬಲ್ ಸ್ಪೂನ್ ಜೀರಿಗೆ ಅವೇನು ಮಾತ ಪೊದ್ಪುಗ ತುದಾಯನೆ ಅವೇನು ಪ್ಲೇಟ್ಗೆ ಪಾಡ್ಗ ಅವೇ ಬನ್ನಲೆಗ್ ಉರ್ದುಲ್ನ ಅರಿಲ್ನ ಪಾಡ್ಗ ಅರಿನ ಪೊದ್ಪುಗ ಅರಿ 2 ಚಮಚದೆ ತೊಂದೆ ಬೊಳಂತರಿ ಮಲ್ಲ ಏನೇಟ ಅವೇನು ಪೊದ್ಪೋಡು ಅವು ಒಂತೆ ಮಲ್ಲ ಒಂದು ಬರ್ನಾಗ ಐಕ್ ಉರ್ದುನು ಪಾಡೋಡು ಉರ್ದು ಪಾಡ್ಗ ಅವು 2 ಚಮಚ ಪಾರ್ದೆ ಉರ್ದುದ ಕಲರ್ ಚೇಂಜ್ ಆಯ್ನೇಟ ಅವೇನು ಪೊದ್ಪೋಡು ಇತ್ತೆ ಕಲರ್ ಚೇಂಜ್ ಆತುಂಡು ನನ್ನ ಗ್ಯಾಸನ್ನು ಆಫ್ ಮನ್ಪುಗ ಇನ್ನು ಸಾಮಾನು ಮಿಕ್ಸಿ ಜಾರ್ಗ್ ಪಾಡ್ಗ ಅರಿಲ್ನ ಉರ್ದುಲ್ನ ನೆಕ್ಕೆ ಪಾರ್ದು ಮಿಕ್ಸಿ ಮನ್ಪೋಡು ಬೆಳ್ಳುಳ್ಳಿ ಹುಳಿ ನೆಸಲ್ ತಪ್ಪು ನೀರ್ ಪಾಡ್ಗ ಮಿಕ್ಸಿ ಮನ್ಪೇರೆ ಇತ್ತವೇನು ಮಿಕ್ಸಿ ಮನ್ಪುಗ ಇತ್ತೆ ಮಿಕ್ಸಿ ಮಂತದಾತುಂಡು ಬೆಂಡೆಕಾಯಿ ಬೇಯ್ತುದುಂಡು ಐಕಿತ್ತೆ ಅರೆಪುನು ಪಾಡ್ಗ ಅರೆಪುನು ಪಾಡ್ದು ಐಕ್ ಏತು ನೀರ್ ಬೋಡು ಬಂದು ತೂದು ಪಾಡ್ನಾಂಡು ಉಪ್ಪು ಪಾಡ್ಗ ಯಾನ್ ಮೂಲು ಕಲ್ಲುಪ್ಪು ಪಾಡೊಂದುಲ್ಲೆ ಅವೇನು ಕೊದ್ದೆರ ದೀಕ ಬಾಯಿ ಮುಚ್ಚಿದು ಕೊದ್ದೆರ ಬುಡ್ಕ ಕಜಿಪು ಕೊದ್ದಿದ್ದುಂಡು ನನ್ನ ಐಕು ಒಗರ್ನೆ ಪಾಡ್ಗ ಬನಲೆ 2 ಚಮಚದಾತ ಎಣ್ಣೆ ಪಾಡ್ಗ ಕಾಯಿನ ಬಕ್ಕ ಐಕ್ ಗುದ್ದುದಿನ ಬೆಳ್ಳುಳ್ಳಿನ ಪಾಡ್ಗ ಬೆಳ್ಳುಳ್ಳಿ ಗುದ್ದುನಿದ ಪಂಡ ಅವಿಜಂಡ ಪುಡ ಉಂಡು ಬೆಳ್ಳುಳ್ಳಿ ಬ್ರೌನ್ ಆಯ್ನೇಟ ಅವೇನು ಪೊದ್ಪೋಡು ಇತ್ತೆ ದಾಸೆಂಬಿ ಪಾಡ್ಗ ಸೆಂಬಿ ಪುಡ ಐನ ಬಕ್ಕ ಐಕ್ ಪಾಡ್ಗ ನೆಸಲ್ ತಪ್ಪು ನೆಸಲ್ ರೆಡಿ ಆತುಂಡು ಅವೇನಿತ್ತ ಕಜಿಪುಗು ಪಾಡ್ಗ ಬೆಂಡೆಕಾಯಿ ಕೊದ್ದೇಲ್ ತಿನಿಯರೆ ರೆಡಿ ಆತುಂಡು ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲಿ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೋಚಿ ಥ್ಯಾಂಕ್ ಯು.